ಗಲಾಟೆ ಮಾಡ್ಬಿಡತ್ತು ಮೂಲೊಂಜಿ ರಾಜಿ ಪಂಚಾಯತಿ ಒಂದು ಏಪಲ ಒಲಿ ಒಂದಾಗ ಮನಸ್ಸು ಬೋಡಿಗೆ ಮನಸ್ಸಿತ್ತಿನ ಮದುವೆ ಇಜಿ ನಾವು ಮಸಾಲ ಅಂದಾಪು ಮನಸ್ಸಿತ್ತಿನ ಮಾತ್ರ ಬಾಕಿ ತಗಡೆ ಒಣ ಸಾಬಿ ಅವು ಬ್ರಹ್ಮದೇವನ ಸೃಷ್ಟಿಲಿ 84 ಜೀವರಾಶಿ ಖಾಲಿ 84 ಖಾಲಿ 84 ಕಳೆದು 84 ಲಕ್ಷ ಜೀವರಾಶಿಯನ್ನು ದಾಟಿ ಬಂದ ಈ ಶರೀರ ತಾನಲ್ಲ ತನ್ನದಲ್ಲ ಲಾ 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 ನಿಕಲ್ಲ ಪಾತ್ರೆ ಎಂಕ ಮರಳು ಮರಳು ಬತ್ತಾಡಿ ಪಕ್ಕ ನಮ್ಮ ಆವಡು ಇತ್ತಂಜಿ ಎಲ್ಲ ಜನ ಇಲ್ಲಡು ನೀ ದರ್ಶನ ಮಾತೆಲ್ಲ ಬರೋಡು ದರ್ಶನ ಬರ್ರೇನಾ ದರ್ಶನ ಬರ್ರೇನಾ ದರ್ಶನ ಬರ್ರೇನಾ రెండు మాత్రలో బరోడు ఇంతొక దర్శనం నాన్న మన్నకి దర్శనం అదే వరకు లెక్కల దాదా సమస్య దాదా ಬಂದಾಗ ಅವಳು ನಮ್ಮ ಕುರುದು ಮಾತೇರ್ಗ ಮಾತ ಹರಿದಾದ ತಪ್ಪು ದಾದ ದಾಗಿ ಬಂದಾಗ ಕಣ್ಣಾರೆ ಕಂಡರು ಪರಾಂಬರಿಸಲ ಇಚ್ಛೆ ಆಣ್ ಮುಗಿ ಆರು ಗೋಯರ್ ತುಗ ನಮಗೆ ಇತ್ಯರ್ಥ ವರ್ಕ್ ಆಣ ಇಲ್ಲ ಬರೋದು ಆನಿ ಗೊತ್ತಾಪುನ ಮೋಲ್ ಏರೇನು ಮೋಕೆ ಮಲ್ದಲ್ಲಂದು ಇಗಂಟು ಗೊತ್ತಾಪುನ ಎತ್ತರಪ್ಪ ಅಂದು ಎತ್ತರಪ್ಪ ಒಂದು 35 ಕೆತ್ತಲೆ 35 ಕೆತ್ತಡ ಇಲ್ಲ ಮತ್ತನ ಬಗೆ ಮನೆಗಳು ಎತ್ತರದ ಮನೆ ಹೊರಡು ನೀರೇ ಬಂದಿಲ್ಲ ಅವು ಯಾರು ಮತ್ತಿನಂದು ದೂರೋಡೆ ಇಂಜ ಕಾರಕಪುರ ನೀರು ಗೊತ್ತಿಲ್ಲ ಕಾರ ನೀರು ಬರದೇನೆ ಹೋಗೋಣ ಇಂತ ಕಾಜು ನೀರು ಹಾಕ್ರ ಆಮೇಲೆ ಕಾಜು ನೀರು ಹಾಕ್ಬಿಟ್ರೆ ಏನ ಮಾತಾಡ್ರೆ ಇತ್ತ ದರ್ಶನದವರು ಪೂರ ಏನ್ ದರ್ಶನ ತಯಾರಾಗ್ತೇವೆ ನೆಪಡಲಿ ನಮ್ಮ ಮರ್ಕಮೆದ ಮಡು ಲಕ್ಷ್ಮಣ ನಮಗೆ ಮರ್ಕಮೆ ಇನಾಗಿ ಕೇಸ್ಕಮೆ ದರ್ಶನ ಉಂಡು ಗೆತ್ತಿ ಜಾನ್ ತಯಾರಾದು ಸರಿ ಹಿರೇ ಟಯರ್ಡ್ ಆಗ್ತಾರೆ ನಾಳೆ ಪಲ್ಲೆಕ್ಕರೆ ಪೂರ ಅಂತ ಶುರು ಬಂತೆ ದರ್ಶನಕ್ಕೂ ಬಚ್ಚಿ ಗರಿಪುನಗ ಸತ್ಯ ಬಂದ ನಾಲ್ಕೆ ಪಡ್ಲೆ ಕಡೆ ಅಂದು ಆನಿ ಅರ್ಧಾದ ಬಂಡೆ ಇರಲಿ ಹಾಳಾದ ಕೋಲ ಬಂಡೆ ಕಾಪು ಬುಕ್ಕರ್ ಈರತ ಈರ್ನ ನಾರಾಯಣ ಈರ್ನ ಮಾಡಿ ಬುರಾಣಿ ಕೊಂಚ ಮರ್ಯಾದೆ ನನ್ನ ಮಗಕ್ಕೆ ಪೂರ ಕಲ್ಪನೆ ಎನ್ನ ಕಾಲ ಕಲ್ಯಾಣ ಕೊಂಚ ಮನೆಯ ಜನ ಓಡಕ್ಕ ನಾನು ಎಂಜಿನ ಹೊಂಡು ಕೊಡ್ತೆ ಬರಲಿಲ್ಲ ದೈವ ಬಣ್ಣೋಡು ನೆಂಚ ಬಂದೆ ಎನ್ನ ಕಾಲ ಕಲ್ಯಾಣ ಈಗ ಬಣ್ಣೋಡ್ರೆ ಎಂತ ರಟ್ಟು ಬಣ್ಣೋಡ ರಟ್ಟು ಬಂದ್ಪೆ పొర్లుడు గమని వచ్చి దైవదల్ప నమ కుశల పేరజ్జి పల్లె రట్టు పంపే ರಡ್ಡಿ ರಟ್ಟು ಬಂದ್ರೆ ರಡ್ಡು ಬಂದ್ರೆ ಈ ಗೋಡ ಬಾಕಿದೆ ಯಾವ ಮೂಚಿ ಎಂಕಲ ಕುಟುಂಬದ ಕೂತಾನ ಹಿರ್ನ ಕೂತ ಹಿರ್ ಬರ್ಲಿ ಎಂಕಲ ಗುರ್ತಂಡ ಬಂದಿದ್ದ ಅದನ್ನ ಹೊಲ್ತು ಮಕ್ಕಳನ್ನ ಇಟ್ಟು ಬೈತೀನಿ ಸ್ವಾಮಿ ದೈವಾನೆ ಎಂಕಲು ನಾನು 3 ನಿಂಚಿ ನಮ್ಮದು ಬೈದ ಎಂಕಲೆಗೆ ಪಂಜಡಿ ಜನನ ಬೆರೆಟ್ಟು ಬರೋಣ ಉಂಜಿ ತೆರಿಂದ 10 ತೆರಿಯಂದು ಅಂಚಾದು ಈ ಮಾಮಲ್ಲ ಶಕ್ತಿ ಅಂಚಾದು ಇನ್ನಿತ ದಿನಟ್ಟು ಪತಿಮಾನಿನ ಮೇಟು ಬದ್ದು ಎಂಕಲೆಗೆ ರಟ್ಟು ಸುಖಮುಖತ ನುಡಿನು ಕೊರಡೊಂದು ಸಲ್ಲಿದಾರ
ಅಮ್ಮೇಲೆ ಮುಳ್ಪದ ಬಾರಿ ಸುಲಭ ದೈವ ಪಾತ್ರೆ ಓ ಅವ್ ನನ್ನ ಪಾತ್ರೆ ಉಂಡುವೆ ಮಧ್ಯಸ್ಥರ ಮೆಡ್ರಸ್ ನಿನ್ನ ಅಮ್ಮೆ ತಾನೆ ಯಾನ್ ತಕ್ಕುನ ಮಾತ್ರಕ್ಕೆ ಒಂದು ಆಮೇಲೆ ಪುಟವನಿಗೆ ಎಂಜತ್ತೆ ಶ್ರಮದಾನ ಸಮಾಧಾನ ಮಧ್ಯಸ್ಥರ ತಾನೆ ಎನ್ನ ಕುಟುಂಬ ಸಂಸಾರ ಇತ್ತು ಮಲ್ಲೆತ್ತದಲ್ಲ ಎಂಕೊಂಜಿ ಮನಿಜ ಕೈಟ್ ಮನಿ ಮಸ್ತುಂಡು ಐಕೆ ನಿಕ್ಕು ಓ ಮನಿ ಕೊರ್ಪು ನನ್ನ ಗದಾಲ್ ಪಡಿತಿದ್ದೇನೆ ಒಂದಚ್ಚ ಬೊಕ ಮನಿ ನಾನ ತಿಕ್ಕೊಡಾತೆ ಮಧ್ಯಸ್ಥರ ಯಾನು ನಾಗ ಮನಿನಿಗೆ ಎನ್ನತ್ತು ಯಾನು ಗಂಟಾ ಮನಿನಿಗೆ ಎಣ್ಣಿ ನನಗೆ ಎನ್ನ ಸಂಸಾರಗೆ ಎನ್ನ ಮನೆ ಮಂಚ ಹುಡುಗಿ ಯಾರ ಮರತ್ತು ಪೋಂಡ ಓ ದೈವ ಮೀನು ಮಾರನಕ್ಲೆಗಲ್ಲ ಬಟ್ಟಿದ ಅಗತ್ಯ ಪುಂಡು ದೈವ ಈ ನಿಕ್ ಮನಿ ಬೋಡಂದಿದ್ದಿ ನಿಕ್ ಕಾಲಿ ನಾಲ ಇತ್ತಿಲ್ಲ ಯಾವ್ಯಾ ಮಧ್ಯಸ್ಥರ ಎಟ್ಟ ಮದಿಪ್ಪು ಎಂಚ ದೈವ ಉಂಡಾಂಚಿ ಪೊರ್ತು ಒರಿಯನ್ ಲೆತ್ತಜಿಗೆ ಪಂಪನ ಅಪ್ಪ ಕೀರ್ತಿ ಬರುವೆ ಅವಕ್ಕೆ ಮನೋಲಿ ಮೂರು ಹೇಳ್ತಂದು ಕರ್ಕೊಂಡ ಮೂರ್ತು ಮುಗಿತಿಟ್ಟಿಲ್ಲ ದೈವ ವೈದ್ಯರು ಮಾತೆಲ್ಲ ನಾಸಿಗೆ ಬಲಿ ಅದೇ ಎಂಚ ಬಡಪದವ್ರ ದೇರ್ ವೈದ್ಯರಿಗೆ ಶೆಟ್ಟಿಗಾರ ವೈದ್ಯರಿಗೆ ಅಂಚನೆ ಸುರತ್ಕಲ್ ಸೀಮೆಯರ್ ದೇರ್ ವೈದ್ಯರಿಗೆ ರವಿಕುಮಾರ್ ಸುರತ್ಕಲ್ ಬಹುದೇರಿಗೆ ಅಂಚನೆ ಬಂಗಾಳಿದಾರಸ್ತು ನಲ್ತರು ಏರ್ ವೈದ್ಯರಿಗೆ ಬಂಗಾಳಿದಾರ ಮುರಾಣಿ ಬೇಜಾಡಿದ್ದೇರಿಗೆ ಇನ್ಯಾರ ನಮಗೆ ತೊಂದರೆ ಬಂಗಾಡಿ ವೈದ್ಯರಿಗೆ ಸುಂದರ ಎಂಚ ಕಡಬ ಸೀಮೆಯರ್ ದೇರ್ ವೈದ್ಯರಿಗೆ ಕಡಬ ಸೀಮೆ ವರದರಾಜ ರೈಕುಲ್ ಬಹುದೇರಿಗೆ ಸಮದರ್ಕತೆ ಅಂಚನೆ ಸಂವರ್ಸುಲ್ ಕೈ ಸೇರುಂದಿರ ಅಪಗಂಡ ಎಂಚ ಪೂರ ಸಮದರ್ಕತೆ ಮೂರ ಬಿಟ್ಟ ಸೀಮೆಯರ್ ದೇರ್ ವೈದ್ಯರಿಗೆ ವೈದ್ಯರೇ ಎಂಚ ಕೈ ಸೇರುಂದಿರತ್ತೆ ಅಪಗಂಡ ಏನ ನೀ ಉಂಡು ಮಲ್ಚಿದ್ದಿನ ಕಾರ್ಯಗೂ ಕಾರಣದ ಅದೊಂದು ಪರಕ್ಯದನೇ ಹತ್ತದಲ್ಲ ವರ್ಷಾಂತ್ಯದ ಕೊರ್ಪು ನಾನು ಓ ವರ್ಷ ಕೊರ್ಪಿನ ಒಂದು ದರ್ಶನ ಅಂಚಾದ ಪುನಗ ಈ ಒಂಜಿ ದರ್ಶನನು ಉರ್ಲುಡು ಕೈಕೊನೋಡು ಒಂದು ಮಾತರೆಗಳು ಒಂಜಿ ಎಟ್ಟೆಪ್ಪದ ನುಡಿನ ಬಂದು ಉರ್ಲುಡು ಮನೆ ಮಂಚವ ಸೇರೋಡು ಅದೇ ಅಪಗಂಡ ಮನೆ ಮಂಚವಡು ಅಪ್ಪನ ಬರ್ತತ್ತೆ ಎಂಚ ಸೆಟ್ಟಿಗಾರ್ರೆ ನೆಕ್ಕು ರಡ್ಡಿದಿ ಸೆಟ್ಟಿಗಾರ ನೆಟ್ಟು ಮಾತಿದ್ರೆ ಒಂಜಿ ಜನ ಉಂಡತ್ತೆ ನೆಕ್ಕು ರಡ್ಡಿ ದಿನಕ್ಕೂ ತುಂಬಿರ ದೈವ ಕೈ ಬುರ್ತಿಜಿ ನೆನಪುಂಡತ್ತೆ ಅದೇ 1 ಲಕ್ಷದ ಪಣವನ್ನು ದೆಪ್ಪಾದು ಕೊಡ್ತಾನೆ ಮಾಯಡು ಎಂಚ ದೈವ ಅವು ಬಂಡಾರಗೂ ಸೇರು ನೆಂಕತ್ತವು ಓ 2 ಲಕ್ಷದ ನಿರೀಕ್ಷೆ ಇರುತ್ತಾ ದಾದಂಕುಣಿ ಈ ಸರ್ತಿ ದೈವನೊಂಚೂರು ಬಂದು ಮಲ್ತಿತ್ತೇರು ಬರ್ಪಿ ಸತ್ತಿಗೆ ಅಂತ ದೆಪ್ಪದು ಕೊರ್ಪೆ ಅಪಗಂಡೊಂಜಿದಲ್ಲ ದೈವಕ್ಕೆ ಮಿನಿ ಕೊಂಡ ಮಿನಿ ಕಲ್ಪವೃಕ್ಷದ ಮಂಡ ಪೂರ ಉಂಡು ಐತ ಪ್ರಣವ್ ಕೊರ್ಪ ಕೋಣಗ ಗೂಡಂಗಡಿ ಏರೆಗೆ ಪಣವ್ ಕೊರ್ಪ ದೈವ ಪಣವ್ ಕೊರ್ಪನ ದೈವ ದೈವಂದು ಎಂಕ್ಲ ಪಣವ್ ಕೊರ್ಪನತಿ ಎಲ್ಲೆ ಮನಸ್ಸು ಎಂಕ್ಲನತ್ತಿ ಕೋಣ ಕಲ್ಪ ಮಸ್ತ್ ತಾರೆ ಉಂಟು ನಿಕ್ ಏತ್ ಬೋಡು ಪರೊಂದೇ ಬೋಡು ಮಾಯೋಡೆ ಪರಡು ನರಸುಡ ಎಂಚ ಮನೆ ಮಂಚವಡು ಅಪ್ಪನತ್ತೆ ಆ ಸೇರಗಾರ ಕೊಟ್ಲೆ